ಭೂತಾರಾಧನದ ವಿಚಾರ ಐಟುಪ್ಪನ ನಮ್ಮ ಅಂಚಿನ ಬಲಸುನ ಚಿತ್ರನ ಬೇತೆ ಬೇತೆ ಸುತ್ತಲು ಆರಾಧನೆಗೆ ಸಂಬಂಧಪಟ್ಟ ವಿಚಾರನ ಪಂಡರು ಐಟು ಮತ್ತೆ ಸುಮಾರು ಇಜ್ಜಂದ ಅತ್ತನ ನಮಕ್ ಐತ ಪುದರ್ ಮರತು ಪೋತುನೊಂದು ದಾನಿ ಎಂಚಿನವು ತುಲೆ ಭೂತಾರಾಧನೆ ಇತ ಈ ಬಲಸುನ ಒಂಜಿ ಕಾರ್ಯಕ್ರಮ ಉಂಡತೆ ಒಂದೇಕ ಪೂರ ಮನ್ನದನೆ ತೂಪ ಗೊರ್ಪುನವು ಮನ್ನದ ಐನು ಬೇಪಾಯರ ಉಪಯೋಗ ಮನ್ಪುನಂಚಿನ ದಿಕ್ಕೆಲ್ದ ಬದಲು ಒಂಜಿ ನಡರೆ ಮಂತೊಂತೀರು ಮನ್ನದ ಐನ ಬಂಡಿ ಬಿಸಲೆ ಮನ್ನದ ಐನ ಕಿನ್ನಿ ಬಿಸಲೆ ಮನ್ನದ ಐಗಿರೆ ಕರ ಮನ್ನದ ಪೂರಲ ಮನ್ನದ ಉಯಿತ್ ಬುಡಿ ನಾ ಒಂಜಿ ಇದೀಗ 14 ಇದೀಗ ಈ ಕುಟುಂಬದ ಇಲ್ಲಲ್ ಮತ್ತೊಂಜಿ ಕುಲೆಕ್ಕ 14 ಬಲಸುನ ಅಲ್ಪ ಮತ್ತೊಂಜಿ ಕುಲೆತ್ತ ಕರನೆ ಉಂಡು ಅನ್ನ ಇರಿಗೆ ಇಂದು ದಾಯಪಣ್ಣಗೆ ಅನ್ಕೆಂಡ ಒಂದು ಬೋರ್ಡ್ ಒಂದೇನು ನಮ್ಮ ವೃತ್ತನ್ನ ಪ್ರಯತ್ನ ಮನ್ಪೋಡು ಪಂಡದ ನನಲ ಯಾನಕೇನೆ ಒಂಜಿ ಕುಟುಂಬಡು ನಮ್ಮ ಒಂಜಿ ಬಾಲೆ CA ಆವಡು ಇಂಜಿನಿಯರ್ ಆವಡು ಅತನ ಸೈನಿಕ ಆವಡು ಅತನ ಮಾತ ಇಂಚಿನ ಮಲ್ಲ ಮಲ್ಲ ಜನ ಆವಡು ಸ್ಪೋರ್ಟ್ಸ್ ಮ್ಯಾನ್ ಆವಡು ನಮ್ಮ ಆಸೆ ಪಡಪ ಅಂದ್ರೆ ಯಾನಿಕೆಯನ್ನೇ ಮಾತ ನಮ್ಮ ಈ ತುಳುನಾಡದ ಒಂಜಿ ಮಾತ ಬಂಧುಲಿಡಲ್ಲ ಪ್ರತಿ ದೇವೇರು ಕೊರನ ಕುಲಬಸನು ಕುಟುಂಬದ ಒರಿಯ ನಾಯ್ಕ ಸೇರ್ಸವನ್ಲಿ ಒರಿಯನ್ನು ಸೇರ್ತಾ ಇಲ್ಲ ದಾಯಪಣ್ಣಿ ನಮ್ಮ ಇಲ್ಲದ ಸುತ್ತ ಆಯ್ತಾ ಉದಾಹರಣೆಗೆ ಮಾನಿದ ಇಲ್ಲ ಸುತ್ತ ಎಂಕಲ್ನ ಸುತ್ತ ಮಸ್ತ್ ಇರೇಗ ಕುಲಾಲ ಕುಟುಂಬಗಳು ಇತ್ತ ಇರೇಗ ಇತ್ತಲ ಇರೇಗ ಇತ್ತಲ ಇರೇಗ ಆವೇದ ಕೊಟ್ಟಿಯ ಪಂಡ ದಾದ ಅಂದ್ ಇತ್ತದ ಜೋಕ್ಲಿ ಗೊತ್ತು ಆವೇದ ಕೊಟ್ಟಿಯ ಪಂಡ ದಾಯ್ದ ಕರ ಮನ್ಪುನು ಪಂಡ ದಾದ ಮಲೆಪ್ಪುನು ಪಂಡ ದಾದ ಆ ಮಣ್ಣನ್ನು ಕೊನದು ಬತ್ತದು ಅವೇನ್ ಇರೇಗ ಪಾಕ ಮಂತದು ಅವೇನ್ ಅಂಟು ಮಂತದು ಅವೆಕ್ಕೊಂಜ ತಗೋರಿಡಬಾರ್ದಾಯ್ಕ ಒಂಜಿ ಕಲಾಗಾರಿಕೆದ ರೂಪದಿ ಮನ್ಪುನು ಐನು ಬುಕ ಇರೇಗ ಕರನ ಪೊಲಿಪ್ಪುನ ಇರೇಗ ಕರೆಕ್ಟ್ ಆಜಿ ಗಂಟೆ ಬೊಲ್ಪಗೊಂಜಿ 4 ಗಂಟೆ ಬುಕ ಇರ ಕೆಬಿಗೊರಿಯರ್ನ ಇಡೀ ಬೈಲ್ದ ಬರೀರ್ದು ಮಾತ ಒಂಜಿ ಸುಶ್ರಾವ್ಯವಾಯಿನಂಚಿನ ಟಕ್ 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 ಈ ಶಬ್ದಕ್ಕೇನು ಇರೇಗ ಇಂಕಲ್ನ ಸುತ್ತಮುತ್ತ ಎಂಕುಲ್ ಒಂಜಿಲೆ ಕೊಡು ಪುಣ್ಯವಂತಿರು ಸುತ್ತಮುತ್ತ ಇರೇಗ ಬಿಲ್ಲವ ಕುಟುಂಬಲ ಕುಲಾಲ ಕುಟುಂಬಲ ಬೊಕ ಇರೇಗ ಈ ಗಾನಿಗ ಕುಟುಂಬ ಅಲ್ಪಲ ಎಣ್ಣೆವಂತ ಅಂತ ನಂಚಿನ ಇರೇಗ ನೇನು ದೇವರದೇಟ ಸುರುಕು ತೂದು ಮುಕುಲು ನೇನು ಮನ್ಪುನೇನು ತೂದೆ ಒಂಜಿ ಸಂಸ್ಕೃತಿ ಅತನಂಜಿ ವಿಚಾರ ಪನ್ಪು ನಾವು ಇಂಚಾ ಪಂಡದ ನಮ್ಮ ತೆರಿಯರೆ ಕಾರಣ